ಮಾತೆರೆಗ್ಲಾ ಸೊಲ್ಮೆಲು ಪ್ರಾದೇಶಿಕವಾದ ಮಾತ್ರ ಅತ್ತಾವಂದೆ ನಮ್ಮ ತುಳುನಾಡು ಮಸ್ತ್ ವಿಶೇಷತೆಯನ್ನು ಪಡೆತೊಂದು ಲೋಕೊಡು ಐಕೆ ಆಯನಂಚಿತ್ತಿನ ಪ್ರತ್ಯೇಕವಾದ ವಿಶೇಷತೆಲ್ಲ ಅಂಚನೆ ಗರಿಮೆಲ್ಲ ಪಡೆತೊಂದುಂಡು. ಪೆಜ್ಜೆ ಪೆಜ್ಜೆಗೆ ದೈವದೇವರನ ಕಾರಣಿಕದ ಕಲ್ಲು ಶಕ್ತಿಗಳೇನು ಮಾತ ನಂಬೊಂದು ಐಕ್ಳೇನ ಆಶೀರ್ವಾದ ಅನುಗ್ರಹರ್ದಾವರ ಈ ಭೂಮಿ ಮಸ್ತ್ ವಿಶೇಷವಾದ ಮಿನುಕೊಂದುಂಡು. ಪರಶುರಾಮ ಸೃಷ್ಟಿ ಪನ್ಪಿನ ಪಾತ್ರ ಒಂಜಿ ಕಡೆ ಟಾಂಡಲ ಭೌಗೋಳಿಕವಾದ್ಲ ಒಂಜಾತ ಚೌಕಟ್ಟನ್ನು ಪಾಡೊಂದು ವಿಶೇಷವಾದ ನಾಡು ನಮ್ಮ ಈ ತುಳುನಾಡು. ಖಾಲಿ ಮಣ್ಣಿಗೆ ಮಾತ್ರನ ಮೂಲ ವಿಶೇಷತೆ ಎಂದಕ್ಕೇನಗ ಭಾಷೆಗೆ ಒಂಜಿ ಬೇತೆ ರೀತಿ ಆಯಂಚಿತ್ತಿನ ಒಂಜಿ ವಿಶೇಷತೆ ಮನ್ನಣೆ ಅಂಚನೆ ಮುಲ್ಪ ಇಪ್ಪುನಂಚಿತ್ತಿನ ಸಾಂಸ್ಕೃತಿಕವಾದ್ಲ ಮಸ್ತ್ ವಿಶೇಷವಾದ ಇಪ್ಪುನಂಚಿತ್ತಿನ ಭೌಗೋಳಿಕ ಪ್ರದೇಶ ಐತೊಟ್ಟುಗು ಲಿಪಿಲ ಮಸ್ತ್ ಪುರ್ಲುದ ಒಂಜಿ ವಿಶೇಷತೆಯನ್ನು ಪಡೆತೊಂದುಂಡು. ದಾದ ಅಂದಕ್ಕೇನಗ ಒಂಜಿ ಭಾಷೆ ಭೌಗೋಳಿಕವಾದ ಮಸ್ತ್ ವಿಸ್ತಾರತೆಯನ್ನು ಪಡೆದೊಂದಿತ್ತಂಡಲ ಅವು ಪ್ರಚುರತೆಯನ್ನು ಪಡೆಯುವುದಾಂಡ ಅಲ್ಪ ಉಪಯೋಗ ಮಲ್ಪನಂಚಿತ್ತಿನ ಜನಕುಳು ಎಂಚೊಳ್ಳೆರ ಪಂಡದ ತೂವಡಾಪುಂಡು. ಆ ಭಾಷೆನ ಆ ಜಾಗದ ಬಳಕೆ ಆವೊಂದಿದ್ದಿಂದಾಂಡ ಆ ಭಾಷೆ ಅಡೆಗೆ ಮುಚ್ಚಿದು ಪೋಪುಂಡು. ಆಂಡ ನಮ್ಮ ತುಳು ಭಾಷೆ ಅಂಚತ್ತು. ಇತಿಹಾಸನ ನಮ್ಮ ತೂನಗ ಪಂಚದ್ರಾವಿಡ ಭಾಷೆರ್ದು 25 ಮಿತ್ತು ಭಾಷೆಗಳು ಇತ್ತನಂದಾಂಡಲ ಒಟ್ಟಾರೆಯಾದ ಮಾತಾ ರೀತಿಡ್ಲ ಸಾಂಸ್ಕೃತಿಕವಾದ್ಲ ಪ್ರತ್ಯೇಕತೆಯನ್ನು ಪಡೆದಂತಿನ ಭಾಷೆ ತುಳು ಭಾಷೆ. ಉತ್ತರೋಡು ಕಲ್ಯಾಣಪುರ ಸೇತುವೆ, ಅಂಚನೆ ದಕ್ಷಿಣೋಡು ಕಾಸರಗೋಡು, ಪಡ್ಡಾಯಿಡು ಅರಬ್ಬಿ ಸಮುದ್ರದ ಕಡಲ ಕಿನಾರೆ, ಅಂಚನೆ ಮೂಡಾಯಿಡು ತೂನಗ ಪಶ್ಚಿಮ ಘಟ್ಟದ ಅರು. ಈತೆದ ನಡೋಟು ನಮ್ಮ ತುಳುನಾಡು ಉಂಡು. ಈತ ಜಾಗದ ಭಾಷೆನ ಮಸ್ತ್ ವಿಶೇಷವಾದ ಆಯಾಯ ಜಾಗಕ್ಕೆ ಸಂಬಂಧಪಟ್ಟದ ತುಳು ಭಾಷೆಡ್ಲ ವಿಭಿನ್ನವಾದ ಬಳಕೆ ಆವೊಂದುಂಡು. ಪುತ್ತೂರು ಕಡೆತ ಭಾಷೆದ ಒಂಜಿ ಕಮ್ಮೆನ ಬೇತೆ ಅಂದಾಂಡ ಮಂಗಳೂರು ಉಡುಪಿ ಕಡೆಟ ಪಾತಿರ್ನ ಭಾಷೆದ ಒಂಜಿ ರೀತಿ ಬೇತೆ. ಉಜಿರೆ ಬೆಳ್ತಂಗಡಿ ಕಡೆಟ ಪಾತಿರ್ನಂಚಿತ್ತಿನ ಭಾಷೆದ ರೀತಿಯೇ ಬೇತೆ. ಆಂಡ ಈತೆಕ್ಲ ಒಂಜೇ ಆದಿಪ್ಪುನಂಚಿತ್ತಿನ ವಿಷಯದಾದ ಅಂದಕ್ಕೇನಗ ಅವು ನಮ್ಮ ಲಿಪಿ. ಭಾಷೆದ ಇತಿಹಾಸನ ತೂನಗ ಸಾಧಾರಣ ಹಿರಿಯರ ಪಂಡಿನ ಪ್ರಕಾರವಾದ 1500 ವರ್ಷದಿಂಚಿ ನಮ್ಮ ತುಳು ಭಾಷೆ ಪ್ರತ್ಯೇಕವಾದ ಮಾತಿರ್ನ ಬಾಯಿಡ್ಲ ಉಂಡು ಒಂದು ಪನ್ನೊಲಿ. ಆಂಡ ಲಿಪಿತ ವಿಷಯಕ್ಕೆ ಬಂದಾಗ ಸಾಧಾರಣ 200 ವರ್ಷದ ಪಿರಪರ್ದು ನಮ್ಮ ಲಿಪಿ ಬತ್ತಂಡು ಅಂದು ಒಂಜಿ ರೀತಿದ ವಿಷಯ ಉಂಡು. ಕೆಲವೇರು ಇತಿಹಾಸಕಾರ್ಯರ ಪಂಪಿನ ಪ್ರಕಾರವಾದ ತೆರೆದಿನಕಲು ಪಂಪಿನ ಪ್ರಕಾರವಾದ ಅಂದಾಜಿ 200 ವರ್ಷದ ಪಿರಪ ಇಡೀ ಭಾರತಡು ಇತ್ತಿಲಕನೇ ಈ ಭೂಮಿಡ್ಲ ಪಂಡ ತುಳುನಾಡಡ್ಲ ಗುರುಕುಲಗಳು ವಿದ್ಯಾಪೀಠಗಳು ಮಸ್ತ್ ಇತ್ತಂಡು. ಈ ಜಾಗದ ಕಮ್ಮಿನದ ಜಾಗದ ವಿಶೇಷತೆ ಕಾರಣ ಆದಿಪ್ಪು ಪಂಪಿನ ಪ್ರಕಾರವಾದ ಮುಲ್ಪ ತಾಂತ್ರಿಕವಾದ ಜ್ಯೋತಿಷವಾದ ಆಗಮ ಇತ್ಯಾದಿಗಳೇನು ಪೊರ್ಲುಡು ಕಲ್ತೊಂದಿನಂಚಿತ್ತಿನ ಮಸ್ತ್ ಬ್ರಹ್ಮ ಸಮೂಹ ಶಿವಳ್ಳಿ ಬ್ರಾಹ್ಮಣರ್ನ ಸಂಗಡ ಮಸ್ತ್ ಇತ್ತಂಡು. ಒಂಜಾತ ಕಾರಣರ್ದಾವರ ಕೇರಳಡ್ ಅಲ್ಪತ್ತಿನ ಆ ನಂಬೂದಿರಿ ಇತ್ಯಾದಿ ಬ್ರಹ್ಮ ಸಮೂಹಗ ದೇವರ್ನ ಪೂಜಾ ಕೈಂಕರ್ಯ ಮಲ್ಪರೆ ಅವಕಾಶ ಇಜ್ಜಿ ಸಮಸ್ಯೆ ಆಂಡ್ ಪಂಪಿನ ಉದ್ದೇಶಡ್ ತಿರುವಾಂಕೂರು ರಾಜೆ ಅಂಚನೆ ಇತ್ಯಾದಿ ರಾಜರ್ನಕುಳು ಅತಡ ಆ ಜಾಗಡ ಪ್ರಚಾರಡಿಪ್ಪನಂಚಿತ್ತಿನ ಎಡ್ಡೆ ಕೈಕುಲು ಮುಲ್ಪರ್ದು ಪಂಡಿತರೇನು ಅರ್ಚಕರೇನು ಅಡೆಗೆ ಲೆಪುಡಾಯರು ಪಂಪಿನಂಚಿತ್ತಿನ ವಿಷಯ. ಮೇಲ್ಶಾಂತಿ ಕೀಳ್ಶಾಂತಿ ಪಂದ ರಡ್ಡು ವಿಚಾರ. ಮೇಲ್ಶಾಂತಿ ಪನ್ನಗ ತಂತ್ರ ವರ್ಗ, ಕೀಳ್ಶಾಂತಿ ಪನ್ನಗ ಅರ್ಚಕ ವರ್ಗ. ಇತೆ ನಮ್ಮ ತೂನಗ ಇಡೀ ದೇಶಡು ಮುಲ್ಪರ್ದು ಪೋಯಿನಂಚಿತ್ತಿನ ಬ್ರಹ್ಮ ಸಮೂಹ ಉಂಡು. ಬದ್ರೀನಾಥಡ್ ಪೂಜೆ ಮಲ್ಪುನಾರು ಕಾಸರಗೋಡು ಕೇರಳದಾರು. ಅಂಚನೆ ತ್ರಿವೆಂಡ್ರಂ ಪ್ರಸಿದ್ಧವಾಯಿನಂಚಿತ್ತಿನ ಅನಂತ ಪದ್ಮನಾಭ ದೇವಸ್ಥಾನದ ಪೂಜೆ ಮಲ್ಪುನಾರು ನಮ್ಮ ಬೆಳ್ತಂಗಡಿ ಕೊಕ್ಕಡದಾರು. ಅಂಚನೆ ರಾಮೇಶ್ವರಂಡು ನಮ್ಮಕ್ಕಳು ಉಲ್ಲೇರು. ಉತ್ತರಡ್ ತುದಿ ಟಿಪ್ಪುನಂಚಿತ್ತಿನ ನೇಪಾಳದ ಪಶುಪತಿನಾಥಡ್ಲ ನಮ್ಮಕ್ಕಳು ಉಲ್ಲೇರು. ಈ ವಿಷಯಗೂ ಬಂದಾಗ ಮುಖ್ಯವಾದ ಮುಲ್ಪರ್ದು ಪೂಜೆಗೆ ಪೋನಕಲು ಖಾಲಿ ಅಕುಲು ಅಂಚನೆ ಪೋತಿಜೇರು. ಅಕುಲು ಉಪಯೋಗ ಮಲ್ತಿನಂಚಿತ್ತಿನ ಅಕುಲು ಕಲ್ತಿನಂಚಿತ್ತಿನ
ಗ್ರಂಥುಳೇನು ಬೂಕುಳೇನು ಮಾತ ಪತೊಂದು ಪೋದಿಪ್ಪೇರು ಐತೊಟ್ಟುಗು ಅಕುಲ್ನ ಸಂಸ್ಕೃತಿಲ ಅಡಿಗೆ ಪೋದಿಪ್ಪುಂಡು. ಕೇರಳಗುಲ ಇಂಚನೆ ಪೋದಿತ್ತಿನಂಚಿತ್ತಿನ ಆ ಅರ್ಚಕ ವರ್ಗ ಮುಲ್ಪದ ಸಂಸ್ಕೃತಿನ ಭಾಷೆನ ಮಾತ ಅಡೆಗೆ ಪರಿಚಯ ಮಲ್ತುಕೊರ್ಪೇರೆ ಅಲ್ಪದೆಲ್ಲ ಕಲ್ತೊನ್ವೇರೆ. ಒಂಜಿ ಲಿಪಿ ಕಾಲಿ ನಮ್ಮ ಬರೆಯೊಂದುಲ್ಲ ಪನ್ನಾಗ ಆಪುಜಿ ಅವು ಬರೆತಿನ ಏತ ಸಮಯ ಮುಟ ಬತ್ತಂಡು ಅವನ್ ಏತ ಜನ ತೂಯರು ಅವಲ ಆಯ್ಕೆ ಕಾರಣ ಆಪುಂಡು. ಆ ಕಾಲಘಟ್ಟಗೂ ಬೇತೆ ಬೇತೆ ಮಾಧ್ಯಮಗಳು ಇತ್ತಿನಂದಾಂಡಲ ಪ್ರಾದೇಶಿಕವಾದ ಉಪಯೋಗ ಮಲ್ಪರಂಚಿತ್ತಿನ ಮಾಧ್ಯಮಗಳು ಬೇತೆ ಬೇತೆನೆ ಇಪ್ಪುಂಡು. ಇತೆ ನಮ್ಮ ಒಂಜಿ ಬರೆಪಿನ ವೈಟ್ ಬರೆಯೋಳಿಯಿಂದ ಕೆನ್ನಗ ಬುಳ್ಳಿದ ಬಂಗಾರದ ತಗಡುಡು ಬರೆಯೋಳಿ ಕಲ್ಲುಡು ಬರೆಯೋಳಿ ಅಂಚೆತ್ತನೆ ಮಸ್ತ್ ಸುಲಭವಾದ ಮಾತೆರೆಗ್ಲ ಉಪಯೋಗ ಆಪಿಲಕ್ಕ ಮಾತೆರೆಗ್ಲ ಬರೆವರೆ ಸುಲಭ ಆಪಿಲಕ್ಕ ದಾದ ಒಂದು ಕೆನಗ ಬೇತೆ ಕಡೆಟ್ ಉತ್ತರಡು ಮಾತ ತೂನಗ ಎಡ್ಡದ ಒಂಜಿ ಜಾತಿದ ಮರತ ಚೌಲಿಡು ಬರೆಪೇರು ತೊಗಟೆಡು ಬರೆಪೇರು ಅಂಡ ಐತ ಬಾಳಿಕೆ ಇಂಚ ಉಂಡು ಒಂದು ಕೆನ್ನಗ ಚೂರು ಕಮ್ಮಿ ಇಪ್ಪರೆಯಾವು. ಐಕೋಸ್ಕರವಾದ ನಮ್ಮ ಈ ಪಶ್ಚಿಮ ಕರಾವಳಿ ತೀರಡು ಉಪಯೋಗ ಆಪನಂಚಿತ್ತಿನ ತಿಕ್ಕುನಂಚಿತ್ತಿನ ತಾರಿದ ಮಡಲಡು ಬರೆಪನಂಚಿತ್ತಿನ ಕ್ರಮಲ ಬತ್ತಂಡು. ತಾರಿದ ಮಡಲು ಕೇನಾಗ ಸೀದ ಬರೆಪನ ಕೇಂಡ ಅತ್ತು ಅವೇನು ಬೈಪಾದ ನುಂಗಾದ ಐ ಕೊಂಜಿ ಆತ ಮಾತ ವಿಷಯಗಳೇನು ಮಾತ ಪಾರ್ದು ಅವು ಹಾಳಾವರೆ ಬಲ್ಲಿ ಅತಡ ಹಾಳಾಪಿನಂಚಿತ್ತಿನ ಕಾಲಾವಧಿ ನಿಧಾನ ಇಪ್ಪಡು ಸಂರಕ್ಷಣೆ ಮಲ್ಪರೆ ಸುಲಭ ಆಡುವನ್ಪನ ಉದ್ದೇಶಡು ಐ ಕೊಂಜಿ ಆತ ಮಾತ ವ್ಯವಸ್ಥೆಗಳೇನು ಮಾತ ಮಲ್ತದು ಐಟು ಬರೆಪನ ವ್ಯವಸ್ಥೆ ಆಪುಂಡು. ಬರೆಪನ ರೀತಿ ಎಂಚ ಅಂದಕ್ಕೇನಾಗ ಕಂಠವಡು ಬರೆಪಿನಿ ಐಕ್ ಉಪಯೋಗ ಮಲ್ಪನಂಚಿತ್ತಿನ ಲಿಪಿದಾದ ಅವಲ ಐಟ್ ಮುಖ್ಯವಾದ ವಿಷಯೋಗ ಬರ್ಪುಂಡು. ತೊಗಟಿಟ್ಟು ಬರೆಯನಾಗ ನಮ್ಮ ಚೂರು ಮುಂಡು ಆದಿತ್ತನಂಚಿತ್ತಿನ ಲಿಪಿಗಳನ್ನ ಬರೆಯೋಲಿ ಅಂಡ ಈ ತಾಳೆ ಪತ್ರಡು ಬರೆಯನಾಗ ನಮ್ಮ ಮಸ್ತ್ ಜಾಗ್ರತೆಡು ಬರೆಯೋಡು. ಕೇರಳಡು ಆ ಕಾಲಗೂ ಉಪಯೋಗ ಇಪ್ಪನಂಚಿತ್ತಿನ ಅಡ್ಡ ಲಿಪಿಕಲು ಕೇನಾಗ ಒಟ್ಟೆಳೆತ್ತು ಬೊಕ ಕೋಲೆಳೆತ್ತು ಪನ್ಪಿನ ಒಟ್ಟೆಳೆತ್ತು ಪನ್ನಗ ಉರುಟಾದ ಬರೆಪನಂಚಿತ್ತಿನ ಒಂಜಿ ಅಕ್ಷರ ಸಮೂಹ ಲಿಪಿ ಕೋಲೆಳೆತ್ತು ಒಂದು ಪನ್ನಗ ಉದ್ದ ಉದ್ದ ಕೋಲುದ ರೀತಿಯಲ್ಲಿ ಬರೆಪನಂಚಿತ್ತಿನ ಅಕ್ಷರ ಸಮೂಹ ಒಂದು ಎರಡೆನ್ನ ಕಂಠವೊಡು ನಮ್ಮ ತಾಳೆಪತ್ರಡು ಕೆತ್ತನಾಗ ಅವು ಪರಿಯರೆ ಸಾಧ್ಯತೆ ಇತ್ತಂಡು ಪರಿಯೊಂದಿತ್ತಂಡು ಮಸ್ತ್ ಕಷ್ಟಡು ಬರೆಪನಂಚಿತ್ತಿನ ವ್ಯವಸ್ಥೆ ಇತ್ತಂಡು. ಐಕೋಸ್ಕರವಾದ ಕೇರಳಡು ಇಪ್ಪುನಂಚಿತ್ತಿನ ನಂಬೂದಿರಿ ಇತ್ಯಾದಿ ಬ್ರಹ್ಮ ಸಮೂಹ ಬ್ರಾಹ್ಮಣರು ಅಥವಾ ಪಂಡಿತೋತ್ತಮೇರು ಅಂಚೆತ್ತನೆ ಮುಲ್ಪರ್ದು ಮೇಲ್ಶಾಂತಿ ಕೀಳ್ಶಾಂತಿಗೆ ಪೋಯಿನಂಚಿತ್ತಿನ ಪಂಡಿತರ್ಲ ಒಟ್ಟುಗು ಕುಲ್ಲುದು ಒಂಜಿ ಅಕ್ಷರನ ವ್ಯವಸ್ಥೆ ಮಲ್ಪೇರು ಐಕ್ ಒಂಜಿ ಪುದಾರ ದೀಪೇರು ಮುಖ್ಯವಾದ ಆರ್ಯ ಎಳತ್ತು ಪಂಡದ ಪುದಾರ ದೀಪೇರು ಕಾಲಾನುಕ್ರಮಟು ದೇಶಾನುಕ್ರಮಟು ಐಕ್ ತಿಗಳಾರಿ ತುಳು ಮಲಯಾಳಂ ಸ್ಕ್ರಿಪ್ಟ್ ತುಳು ಲಿಪಿ ಪಂದ್ ಬೇತೆ ಬೇತೆ ಪುದಾರ ಬತ್ತನಂದಾಂಡಲ ಮುಖ್ಯವಾದ ಐಕ್ ಪುದಾರ ದೀಪಿನಿ ಆರ್ಯ ಎಳತ್ತು ಪಂಡದು ದಾಯಿ ಪುದಾರ ಬತ್ತನ ಪಂಡದು ಮನಸ್ಸಡು ಆಲೋಚನೆ ಬರ್ರೆಯಾವು ಒಂಜಿ ನಮ್ಮ ಮನಸ್ಸಡು ಗಟ್ಟಿ ಮಲ್ತು ನೋಡು ಸತ್ಯನು ನಮ್ಮ ಏಪಲ್ಲ ಮುಚ್ಚಿದು ಪಾಡ್ರೆ ಆಪುಜಿ ತುಳು ಲಿಪಿತ ಬಗ್ಗೆ ಗೌರವ ಉಂಡು ಐಕ್ ಮಾನಾದಿಗೆ ಉಂಡು ಐತ ಬಗ್ಗೆ ನಮ್ಮ ಮಸ್ತ್ ಪ್ರೀತಿನ ತೋಜಾವ ಎಂಕಲ ವೈಯಕ್ತಿಕವಾದ ಗೌರವ ಉಂಡು ಅಂಡ ನಿಜ ವಿಷಯ ನಮ್ಮ ಮುಚ್ಚಿದು ಪಾಡ್ರೆ ಬಲ್ಲಿ ಆ ಕಾಲಗೂ ಈ ಲಿಪಿ ದಾಯಿ ಬತ್ತನ ಅಂದು ನಮ್ಮ ಸುರುಕಾದ ತೆರೆಯೋಡು ತಾಳೆ ಪತ್ರೊಳೆಡು ಅಪನಗ ಉಪಯೋಗ ಆಪಿನಂಚಿತ್ತಿನ ಬ್ರಾಹ್ಮಿ ಲಿಪಿ ಅಥವಾ ಒಟ್ಟೆಳೆತ್ತು ಕೋಲೆಳೆತ್ತು ಪಂಪಿನಂಚಿತ್ತಿನ ಲಿಪಿಗಳೇನು ಕೆತ್ತರೆ ಭಂಗ ಆದಿಪ್ಪನಗ ಸರಿಯಾದ ಸುಲಭಡ್ ಉಪಯೋಗ ಆಪಿಲಕ್ಕನೆ ಹಾಳಾವಂದಿಲಕ್ಕನೆ ಬರೆಯವರೆ ಒಂಜಿ ದಾದಾಂಡಲ ಒಂಜಿ ಲಿಪಿ ಬೋಡು ಒಂದು ಪನ್ನಗ ನಾಡಪತ್ತಿನ ಲಿಪಿಯೇ ಈ ಲಿಪಿ ಸಂಸ್ಕೃತನ ತಾಳೆ ಪತ್ರಡು ಬರೆಯವರೆ ಬೋಡಾಪಿಲಕ್ಕ ವ್ಯವಸ್ಥೆ ಆಯ್ನಂಚಿತ್ತಿನ ಲಿಪಿ ಆನಿರ್ದಾವರ ನೆಟ್ ಸುರೂಕಾದ ನಮ್ಮ ಆಲೋಚನೆ ಮಲ್ತೊಂದು ನಮ್ಮ ತಾಳೆ ಪತ್ರೊಳೇನ ಮಾತ ತೂನಾಗ ಮುಖ್ಯವಾದ ಈ ಲಿಪಿಟ್ ಬರೆದಿಪ್ಪನಂಚಿತ್ತಿನ ಮಸ್ತ್ ಗ್ರಂಥಳು ಸಂಸ್ಕೃತಕ್ಕೆ ಸಂಬಂಧಪಟ್ಟನಂಚಿತ್ತಿನ ಗ್ರಂಥಳು ಅಂಚಾದ ಅಕ್ಷರೊಳ್ಳ ಸಂಸ್ಕೃತಡಿ ಏತುಂಡು ಆ ತಕ್ಷರಳು ಉಳ್ಳ ಅಂಚಾದ ಸಂಸ್ಕೃತನ ಬರೆಯವರೆ ಉಪಯೋಗ ಆಪಿನಂಚಿತ್ತಿನ ಪುಟದಿನಂಚಿತ್ತಿನ ಲಿಪಿ ಒಂದು ಲಿಪಿ ಐಕೋಸ್ಕರವಾದ ಆರ್ಯ ಎಳತ್ತು ಒಂದು ಪಂಡ ಆರ್ಯ ಪಂಡ ಸುಸಂಸ್ಕೃತವಾದಿಪ್ಪನಂಚಿತ್ತಿನ ಎಳತ್ತು ಒಂದು ಪನ್ನಗ ಬರೆ ಪಂದು ಅರ್ಥ ಬರೆ ಪುನಂಚಿತ್ತಿನ ಪಂದು ಅರ್ಥ ಈ ರೀತಿಯಾದ ಈ ಲಿಪಿ ಅವಳು ಪುಟುಂಡು ಅವೇನು ಬೊಕ್ಕ ಉಪಯೋಗ ಮಲ್ತಿನ ಪ್ರಕಾರವಾದ ಅವು ಪರಡುಂಡು ಅದೇ
ಅವೇ ರೀತಿಯಾದ ಅಕುಲು ಅವಿನ ಪತೊಂದು ನಮ್ಮ ತುಳುನಾಡಿಗೆ ಬರ್ಪೇರು ಮೂಳು ಅವಿನ ಪ್ರಚಾರ ಮಲ್ಪೇರು ಪಂಡ ಸುಲಭವಾದ ಬರೆಪಿನ ವ್ಯವಸ್ಥೆ ನಿರ್ದವರ ಮಾತೆಲ್ಲ ಅವಿನ ನಕಲು ಮಲ್ಪೇರು ಮಾತೆಲ್ಲ ಐಟ್ ಬರೇಕಾ ಪಂಡದ ಪಿದಾಡುವೇರು ಆ ಮುಖಾಂತರವಾದ ಈ ಲಿಪಿ ಮಸ್ತ್ ಜನತ ಕೈಗೆ ತಿಕ್ಕೊಂಡು ಒವ್ವೇ ಲಿಪಿ ಆವಡು ಆಯ್ತ ಬಳಕೆದ ಮಿತ್ತ ಅವು ಒರಿಯುಂಡು ಒವ್ವೇ ವಿಷಯ ಆವಡು ಬಳಕೆದ ಮಿತ್ತ ಅವು ಒರಿಯುಂಡು ಆಂಡ ಒಂಜಿ ಕಾಲಗಟ್ಟಡು ದಾಯ ಮರೆ ಮಾತು ಪೋಂಡು ಒಂದು ಕೆನಗ ನಮ್ಮ ಆಲೋಚನೆ ಮಲ್ಪನಂಚಿತ್ತಿನ ವಿಷಯ ಆ ಕಾಲಗೂ ಅವಳು ಒಂದೇ ಸುಲಭ ಆದ ಪೋಂಡು ಇದೆ ಸಂಸ್ಕೃತನ ಬರೆಯವರೆ ಒತ್ತಕ್ಷರ ಇತ್ಯಾದಿಗಳು ಕಷ್ಟದ ವಿಷಯಗಳು ಮಾತಾ ಇಪ್ಪನಾಗ ಈ ಅಪನಾಗ ಮಸ್ತ್ ಪಂಡಿತರೇ ಮಾತಾ ತಯಾರು ಮಲ್ತಿನಂಚೆತ್ತಿನ ಕಂಡು ಪತ್ತಿನಂಚೆತ್ತಿನ ಈ ಲಿಪಿ ಆರ್ಯ ಹೇಳುತ್ತು ಅನೆರ್ದವರ ನೆಟ್ಟು ಸಂಸ್ಕೃತನ ಬರೆಯವರೇ ದಾಲ ಕಷ್ಟನೇ ಇಜ್ಜಿ ಪನ್ಪಿನಾಡೆ ಮುಟ್ಟ ಬತ್ತಂಡು ಅಂಚರ್ದವರ ಕೋಲೆಳೆತ್ತು ಒಟ್ಟೆಳೆತ್ತು ದೂರ ಪೋಂಡು ಅವಿನಕುಳು ಆಡು ಭಾಷೆ ತಲಕ ಆಡು ಲಿಪಿ ತಲಕ ನಿತ್ಯವಾದ ಉಪಯೋಗ ಆಪಿನ ಲಿಪಿ ತಲಕ ಅವಿನ ಅನುಷ್ಠಾನಕ್ಕೆ ಪತಂಬತ್ತೇರು ಆಂಡ ತುಳುನಾಡಿಗೆ ಬಂದಾಗ ನಮಕ್ ಬೇತೊಂಜಿ ಸಮಸ್ಯೆ ಬರ್ಪುಂಡು ಅತಮುಟ ಒಟ್ಟಾದಿತ್ತಿನಂಚೆತ್ತಿನ ಭೂಪ್ರದೇಶ ಆ ಕಾಲಘಟ್ಟಗೂ ದುಂಬತ್ತಿನಂಚೆತ್ತಿನ ಕಾಲಘಟ್ಟಗೂ ಕರ್ನಾಟಕ ರಾಜ್ಯ ಕನ್ನಡ ರಾಜ್ಯ ಪಂಡದ ಒಂಜಿ ಆಪುಂಡು ಆ ಕನ್ನಡ ರಾಜ್ಯದ ಒಂಜಿ ಭಾಗ ಆದ ಈ ತುಳುನಾಡು ಉಂಡು ಒಂದು ಪ್ರತ್ಯೇಕವಾದ ಇಜ್ಜತೆ ಆ ಮುಖಾಂತರವಾದ ಕನ್ನಡ ನಾಡು ಅಂದಾನಾಗ ಕನ್ನಡ ಪ್ರಧಾನವಾದ ಭಾಷೆ ಆಂಡ್ ಕನ್ನಡನೇ ಪ್ರಧಾನವಾದ ಪ್ರಥಮ ಭಾಷೆ ಪನ್ಪಿನ ರೀತಿಯ ಬಳಕೆಗೆ ಬತ್ತಂಡು ಒಂಜಿ ಭೌಗೋಳಿಕವಾದ ಒಂಜಿ ಎಲ್ಲೇ ಪ್ರದೇಶಡು ಉಪಯೋಗ ಆಪಿನಂಚಿತ್ತಿನ ಭಾಷೆನು ಸಾರ್ವತ್ರಿಕವಾದ ಕನ್ನಡ ಆಪುಜಿ ಪನ್ಪಿನ ಉದ್ದೇಶಡು ಅವೇ ಕಾಲಘಟ್ಟಡು ನಮಕ್ ಆಳ್ವಿಕೆ ಮಲ್ತೊಂದಿತ್ತಿನ ಬ್ರಿಟಿಷರು ತುಳುನು ಚೂರು ಬದಿಕ ಮಲ್ಪೇರು ಕನ್ನಡನ ಪ್ರಚಾರಗೂ ಪತಂಬರ್ಪೇರು ಹೊಸದಾದ ಒಂಜಿ ಲಿಪಿನ ಮಾತೆರೆಗ್ಲ ತೆರೆಯೋಡು ಕಷ್ಟ ಆ ಕಾಲಘಟ್ಟಡು ಮಾತೆರ್ಲ ಉಪಯೋಗ ಮಲ್ಪನಂಚಿತ್ತಿನ ಭಾಷೆನೇ ನಮ್ಮ ಸಾರ್ವತ್ರಿಕವಾದ ಕನಕ ಪನ್ಪಿನ ಉದ್ದೇಶಡು ಅವೇ ಸುಲಭ ತಮ್ಮ ವಿಷಯಗಳನ್ನು ಪ್ರಚಾರ ಮಲ್ಪರೆ ಪನ್ಪಿನ ಉದ್ದೇಶಡು ಕನ್ನಡನೇ ಪ್ರಚಾರಕ್ಕೆ ಪತಂಬರ್ಪೇರು ಬೇತೆ ಸಮಸ್ಯೆಗಳು ಸಾವಿರ ಮಲ್ತಂಡಲ ಒಂಜಿ ರೀತಿಡು ನಮ್ಮ ಬ್ರಿಟಿಷರಿಗೆ ನಮ್ಮ ಒಂಚೂರು ಋಣಿಯಾದಿಪ್ಪುಡು ದಾದಾಂದಿಕೆ ಅನ್ನಗ ನಮ್ಮ ಪಾರ್ದನ ಅಥವಾ ಮೌಖಿಕವಾದ ಸಾಹಿತ್ಯಗಳು ಒಂಜಿ ಆತ ಇತ್ತನೇನು ಮಾತೆಲ್ಲ ಕನ್ನಡ ಲಿಪಿಟ ಹಾಕಲು ಮುದ್ರಣ ಮಲ್ತ ದೀಪೇರು ಅವು ನಮಕಿನೀಕ ತಿಕ್ಕೊಂಡು ಅಕುಳು ಮಲ್ತಿನ ಎಡ್ಡೆ ಬೇಲೆ ಪಂಡ ಒಂದು ಪಂದ್ ನಮ್ಮ ಪನೊಲಿ ಆ ಕಾಲಘಟ್ಟಡು ದಾದಾಂಡ್ ಅಂದಕ್ಕೆ ನಗ ಸಂಸ್ಕೃತ ಅಂತೂ ನಮಕ್ ಕಷ್ಟದ ವಿಷಯ ತುಳು ಲಿಪಿನ ಪ್ರಚಾರ ಮಲ್ಪರೆ ಕಷ್ಟ ಐಕೋಸ್ಕರವಾದ ಎನ್ನ ಲೆಕ್ಕೊಡು ಬ್ರಿಟಿಷರ್ನ ಕಾಲಘಟ್ಟಡು ತುಳು ಲಿಪಿನ ಪ್ರಚಾರ ಮಲ್ಪರೆ ಕಷ್ಟ ಆಯ್ನೆಡ್ದವರ ಕನ್ನಡ ಲಿಪಿಟೇ ತುಳುತ ಮೌಖಿಕ ಸಾಹಿತ್ಯ ಇತ್ಯಾದಿಗಳೇನು ಮಾತ ಅಕಲು ಅಚ್ಚಿ ಪಾಡುಪಾಯರು ಕಂಪ್ಯೂಟರೀಕರಣ ಮಲ್ಪರೆಗೆ ಅಥವಾ ಡಿಕೋಡ್ ಇತ್ಯಾದಿ ಮಲ್ಪರೆ ಮುದ್ರಣಗ ಕನ್ನರೆ ಅವು ಕಷ್ಟ ಆನೆಡ್ದವರ ಕನ್ನಡ ಲಿಪಿನ ಅವೇ ಆ ಕಾಲಘಟ್ಟಡು ಮಾತೆಲ್ಲ ಉಪಯೋಗ ಮಲ್ತ ನೆಡ್ದವರ ತುಳುತ ಮೌಖಿಕ ಸಾಹಿತ್ಯ ಇತ್ಯಾದಿಗಳೇನು ಕನ್ನಡ ಲಿಪಿಟ ಅಚ್ಚಿ ಪಾಡುಪಾಯರು ಒಂದು ತುಳು ಲಿಪಿ ದೂರ ಪೋರೆ ಒಂಜಿ ಕಾರಣ ಆಂಡ್ ಅಂದು ನಮ್ಮ ಪನೋಲಿ ಆಂಡ ದುಂಬು ಬನ್ನಾಗ ಐತ ಬಗ್ಗೆ ಮಸ್ತ್ ಮನಸ್ಸನ್ನು ಕೊಡ್ದು ಐತ ಬಗ್ಗೆ ವ್ಯವಹಾರದ ಒಂದೇನು ಕನವುಡು ನಮ್ಮ ಭಾಷೆ ನಮ್ಮ ಲಿಪಿ ಪನ್ಪಿನ ಮೋಕೆಡು ಇತ್ತಿನಂಚಿತ್ತಿನ 57 ಅಕ್ಷರನು ಮಾತೆರೆಗ್ಲ ಮುಟ್ಟಾಡು ಪನ್ಪಿನ ಉದ್ದೇಶಡು ತುಳು ಲಿಪಿನ ನಮ್ಮ ಸದ್ಯೋಗಿಪ್ಪನಂಚಿತ್ತಿನ ಒಂಜಾತ ಪರಮಂಡೆಲು ಮಾತ ಒಟ್ಟು ಸೇರೊಂದು ಕನತೇರು ಅವೇ ವಿಷಯ ಇತ್ತೆ ಈತು ಮಸ್ತ್ ವಿಷಯಡು ಮಸ್ತ್ ಜನತ ಕೈಕ್ ಮಸ್ತ್ ಜನತ ಮನಸ್ಸಿಗೆ ಅವು ಮಸ್ತ್ ಜನತ ಉಡಲಗೆ ಪೋರೆ ಸಾಧ್ಯತೆ ಆಂಡ್ ಬಂದುಳೆ ನಮ್ಮ ಮೂಲ ಮಲ್ಪನಂಚಿತ್ತಿನ ಪ್ರಯತ್ನಲ ಅವೇ ಪ್ರತಿಯೊರಿಲ ಈ ನಿಟ್ಟಿಡು ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ಭೂಮಿಡು ನಮ್ಮ ಇಪ್ಪನೆಡ್ದವರ ಈ ತುಳುನಾಡಿಗೆ ನಮ್ಮ ಮಾನಾದಿಗೆ ಕೊರಡು ಎಂಚಾದಕ್ಕೆ ಏನಾಗ ಮುಲ್ತ ವಿಷಯನ ನಮ್ಮ ಗಟ್ಟಿ ಮಲ್ತೊನಡು ಒಂದಿನ ನಮಗೆ ಕುಡೋರಿಯಾಗ ಪಂದು ಕೊರಡು ಆ ಮುಖಾಂತರವಾದ ಸ್ಪಂದನದ ಒಟ್ಟುಗೋ ನಮ್ಮ ಈ ತುಳು ಲಿಪಿ ಕಲ್ಪಗ ಪನ್ಪನ ವಿಚಾರನು ಪತಂಬರೊಂದುಲ್ಲ ಐತೊಟ್ಟುಗೋ ತೆರಿದಿನಾಥ ವಿಷಯನು ಬಾಕಿ ಈ ನಾಡಿಗೆ ಸಂಬಂಧಪಟ್ಟದ ಈ ಭಾಷೆಗೆ ಸಂಬಂಧಪಟ್ಟದ ಈ ಲಿಪಿಗೆ ಸಂಬಂಧಪಟ್ಟದನ್ನ ತೆರಿಪಾವರೆ ನಮ್ಮ ಪ್ರಯತ್ನ ಮತ್ತೊಂದುಲ್ಲ ಅಂಚಾದ ತುಳು ಲಿಪಿ ಕಲ್ಪಗ ತುಳು ಲಿಪಿಟ್ ದಾದಾಂಡಲ ಸಮಸ್ಯೆಗಳಿತ್ತನಂದಾಂಡ ಭಾಷೆಡ್ ಮುಖ್ಯವಾದ ಲಿಪಿಟ ಸಮಸ್ಯೆಗಳಿತ್ತಂಡ ಅವಿನಕೇನ್ಲೆ ಸರಿ ಮಲ್ಪರೆ ಪ್ರಯತ್ನ ಮಲ್ಪುಗ ಸರಿಯಾದಿಪ್ಪನಂಚಿತ್ತಿನ ವಿಚಾರನು ಒಂಜಾತ ಜನಕ್ಕೆ ಮುಟ್ಟಾವರೆ ಪ್ರಯತ್ನ ಮಲ್ಪುಗ ಬಲೆ ತುಳು ಲಿಪಿ ಕಲ್ಪುಗ ಅಂಚಣ್ಣ ನೆತ್ತ ಬಗ್ಗೆ ಈತೆನ ಒಂದು ತುಳು ಲಿಪಿ ಪಂಡ ಇಂಚನೇನ ಒಂದೇ ಸರಿಯಾಯನ ವಿಷಯನ ಪಂಡ ಐಕೊಂಜಿ ಬೇತೆ ರೀತಿದ ಆಯಾಮಲ ಉಂಡು ಐತ ಬಗ್ಗೆ ತಿರಿಯೋಣಕ ಚೂರು ಪೋರ್ತಿರ್ದು ಬೊಕ್ಕ
ವಿರಾಮದ ಬೊಕ್ಕ ಕೂಡ ಮಾತೆರೆಗ್ಲ ಸೊಲ್ಮೇಲು ಒವ್ವೇ ಒಂಜಿ ವಿಷಯನ ನಮ್ಮ ಇಂಚನೇ ಪಂಡದ ತೆರೆಯೋಣರಿಗೋಸ್ಕರ ಪೂರಕವಾದ ಮಸ್ತ್ ವಿಷಯಗಳು ಬೋಡಾಪುಂಡು. ಅಂಚ ಪಂಡದ ಒರಿ ಪಂಡಿನ ವಿಷಯ ತಪ್ಪ ಅಂದಕ್ಕೇನಾಗ ಅವು ನಮ್ಮ ಇತ್ತೆ ಅಂದು ಅಥವಾ ಅತ್ತು ಅಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ಪಂಡ ಐಕ್ ಅವೇ ರೀತಿಯ ಚಿತ್ರ ಹಿನ್ನೆಲೆ ಪುಂಡು. ಅಂಚನೆ ಪ್ರತಿಯೊಂದು ವಿಷಯಕ್ಕೆ ಬೇತೆ ಬೇತೆ ಹಿನ್ನೆಲೆ ಎಡ್ತುನಾಗ ನಮಗೆ ಐಕ್ ವಿಷಯ ಗಟ್ಟಿ ಆಪುಂಡು. ಅವೇ ರೀತಿಯಾದ ತುಳು ಲಿಪಿತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪನಾಗ ಪಾರಂಪರಿಕವಾದ ಸಾಂಪ್ರದಾಯಿಕವಾದ ವಿಷಯನ ಕೆಬಿರ್ದು ಕೆಬಿಕ್ ಬತ್ತಿನ ಚಿತ್ರನ ವಿಷಯನ ಯಾಕಡೆ ನಮ್ಮ ತೆರೆಯೊಂಡ ಇಂಚ ಬೆಳವಣಿಗೆ ಅಂಡ್ ಇಂಚ ಅಂಡ್ ಪಂಡದ ಅಂಡ ಕುಡಂಜಿ ಆಯಾಮಡ್ ನಮ್ಮ ತೂನಾಗ ಇತಿಹಾಸಕಾರ್ಯರ ನೆತ್ತ ಬಗ್ಗೆ ದಾದಾ ಪನ್ಪೇರು ಅಕುಲಿ ಇಂಚ ಒಂದೇನು ಪ್ರಮೇಯನ ನಮಗೆ ಬುಡ್ಪಾದ ಕೊರ್ಪೇರು ಅಂದು ತೆರಿಯನ್ರೆ ಪೋನಾಗ ಐಟ್ಲ ಕುತೂಹಲಕಾರಿ ಆಯ್ನ ಚಿತ್ರನ ವಿಷಯಗಳು ಉಂಡು. ಇತಿಹಾಸಕಾರ್ಯರು ನಮಗೆ ಪ್ರಮೇಯನ ಬುಡ್ಪಾದ ಕೊರ್ನಾಗ ವಿಷಯನ ತೆರಿಪಾದ ಕೊರ್ನಾಗ ಮುಖ್ಯವಾದ ದಾದ ಪನ್ಪೇರು ಅಂದಕ್ಕೆ ಎನ್ನಾಗ 9 ಅಥವಾ 10ನೇ ಶತಮಾನದ ಬೊಕ್ಕ ನೆತ್ತ ಬೆಳವಣಿಗೆ ಆರಂಭ ಅಂಡ್ ಅಂದು ಪನ್ಪೇರು ಪಂಡ ಸಾಧಾರಣ 1200 ವರ್ಷದ ಪಿರಾವಡೆ ಪಂಡದ ನಮ್ಮ ಆಲೋಚನೆ ಮಲ್ಪೊಲಿ. ಕೇರಳಡು 1ನೇ ಶತಮಾನಡು ತಿಕ್ಕಿನಂಚಿತ್ತಿನ ಪಲ್ಲವ ಗ್ರಂಥ ಒಂದೇಕ ಮಾತೆಕ್ಲ ಮೂಲ ಕಾರಣ ಪನ್ಪಿನ ಇತಿಹಾಸಕಾರ್ಯರ್ನ ಒಂಜಿ ನಿಷ್ಠೆ ಆಸ್ಥೆ. 9ನೇ ಶತಮಾನಡು ತಿಕ್ಕಿನಂಚಿತ್ತಿನ ಪಲ್ಲವ ಗ್ರಂಥಡ್ ಉಪಯೋಗ ಆಯನಂಚಿತ್ತಿನ ಲಿಪಿ ನೆಕ್ ಮಾತೆಕ್ಲ ಸಾಮ್ಯತೆ ಉಂಡು ಪನ್ಪಿನಂಚಿತ್ತಿನ ವಿಚಾರ. ಆ ಕಾಲಗೂ ಅವು ಅಲ್ಪ ಪ್ರಚಾರಗೂ ಬತ್ತಂಡು ಮುಲ್ಪರ್ದ ಅಧ್ಯಯನಗೂ ಅಥವಾ ಪೂಜೆಗೂ ತಂತ್ರಗೂ ಪೋಯಿನಂಚಿತ್ತಿನ ಬ್ರಾಂಡಿರ್ ಅವೇನು ಅಲ್ಪ ತೂದು ಅಲ್ಪವೇನು ಕಲ್ತದು ಒಂದು ಎಡ್ಡುಂಡತ ಪನ್ಪಿನ ವಿಚಾರನು ಮಂಡೆಗದೀದು ಆ ಲಿಪಿನ ಬೊಕ್ಕ ಊರಿಗೆ ಬಂದಾಗ ತುಳುನಾಡಿಗೆ ಪತಂಬತ್ತೇರು. 1ನೇ ಶತಮಾನದ ಕೇರಳದ ಬೊಳಿಚಿಲಿಗೆ ಬತ್ತಂಡ ಅಲ್ಪರ್ದು ಪೋದು 19ನೇ ಬೊಕ್ಕ 10ನೇ ಶತಮಾನಡು ತುಳುನಾಡು ಈ ಲಿಪಿ ಬೊಳಿಚಿಲಿಗೆ ಬರ್ಪುಂಡು. ವಾಳಂಪಳ್ಳಿ ಅಥವಾ ಕುರ್ಮತ್ತೂರು ಜಾಗಡ ತಿಕ್ಕಿನಂಚಿತ್ತಿನ ಶಾಸನ ನೆಲೆನು ನಮ್ಮ ಐತೆ ಉಪಯೋಗ ಮಲ್ಪನಂಚಿತ್ತಿನ ಲಿಪಿಕ್ ಮುಟ್ಟದೀದು ತೂನಾಗ ಮಸ್ತ್ ಸಾಮ್ಯತೆ ಉಂಡು ಪನ್ಪಿನ ವಿಚಾರಗಳು ಪನ್ಪೇರು. ಒಂದೇ ರೀತಿಯಾದ ಐಕ್ ಪರರಾಜ್ಯನಂಚಿತ್ತಿನ ತಮಿಳುನಾಡುಗಳ ನೆತ್ತ ಮಸ್ತ್ ಗಾಳಿ ಉಂಡು. ತಮಿಳುನಾಡು ಅತಮುಟ ಉಪಯೋಗ ಮಲ್ತಿನಂಚಿತ್ತಿನ ಉಪಯೋಗ ಮಲ್ತೊಂದಿತ್ತಿನಂಚಿತ್ತಿನ ಲಿಪಿ ಒಟ್ಟೆಳೆತ್ತು. ಒಂದು ಒಲ್ಪಡ್ದ ಬತ್ತನ ಒಂದು ಕೇಳಾಗ ತಮಿಳು ಬ್ರಾಹ್ಮಿ ಲಿಪಿರ್ದು ಅವಿನಾಕುಲು ಎರವಲು ಪತ್ತೊಂದಿತ್ತೇರು. ಆಂಡ ಪಲ್ಲವ ಗ್ರಂಥದ ಗಾಳಿ ಒಡೆಮುಟ ಎಡ್ಡೆ ಉಂಡು ಐತ ವಿಚಾರ ಒಡೆಮುಟ ಎಡ್ಡೆ ಉಂಡು ಅವು ಏತು ಸುಲಭ ಉಂಡು ಎಂಚ ಪರಿಣಾಮಕಾರಿ ಎಂದು ಕೇಳಾಗ ಅವೇನು ತುಯಿನಿಡ್ದು ಬೊಕ್ಕ ನಮ್ಮ ಲೆಕ್ಕನೆ ಅಕುಲ್ಲ ಅವೇನು ಉಪಯೋಗಕ್ಕೆ ಪತಂಬತ್ತೇರು. ಇತ್ತೆ ಉಪಯೋಗ ಮಲ್ಪನಂಚಿತ್ತಿನ ತಮಿಳುದ ಲಿಪಿದಾದ ಉಂಡು ಅವಲ ನೆಕ್ ಮಸ್ತ್ ಸಾಮ್ಯತೆ ತೋಜಾ ಒಂದುಂಡು ಪನ್ಪಿನ ಇತಿಹಾಸಕಾರ್ಯನ ವಿಚಾರ. ಪಲ್ಲವ ಗ್ರಂಥಗ್ಲ ತುಳುಕ್ಲ ಏತು ಸಾಮ್ಯತೆ ಉಂಡು ಅಕುಲು ಆವೇನು ಪ್ರತಿಪಾದನೆ ಮಲ್ಪರೆ ದಾದಾ ಕಾರಣ ಕೇಳಾಗ ಕಾಗುಣಿತದ ಚೂರು ವ್ಯತ್ಯಾಸ ಬಿಡುವುದಾಂಡ ಬೊಕ್ಕದ ಮಾತಲ ಲಿಪಿಕುಲು ಒಂಜೇ ಲಕ ಉಂಡು ಅಥವಾ ಐರ್ದಾವರ ಒಂದು ಬತ್ತನೊಂದನ್ನು ಪಂಡ್ರಗೋಸ್ಕರವಾದ ಮಸ್ತ್ ಪೂರಕ ಅಂಶ ಉಂಡು ಪನ್ಪಿನ ಅಕಲ್ನ ಪ್ರತಿಪಾದನೆ ಮಲ್ಪನಂಚಿತ್ತಿನ ವಿಷಯ. 10ನೇ ಶತಮಾನಡ್ ಸುರೂಕಾದ ತುಳು ಲಿಪಿಟ್ ಸಂಸ್ಕೃತದ ಶಾಸನ ತಿಕ್ಕುಂಡು ನಮಕ್ ಒಂದು ಸ್ವಲ್ಪ ನಮ್ಮ ಕಾಸರಗೋಡುರ್ದು ಪತದ ಕಲ್ಯಾಣಪುರ ತುದೆ ಈತ ಜಗದ ನಡುತ ಪರಿಮಿತಿಡು ನಮ್ಮ ತುವಂದುಲ್ಲ. 11ನೇ ಶತಮಾನಡು ತುಳು ಲಿಪಿಟ್ ಕನ್ನಡ ಭಾಷೆಡ್ ಉಂಡಾಯನಂಚಿತ್ತಿನ ಶಾಸನ ನಮಕ್ ಗೋಚರಗ್ ಬರ್ಪುಂಡು ನಮಗ್ ತಿಕ್ಕುಂಡು. ಸುರೂತ ಶಾಸನ ನಮಗ್ ತಿಗದಿನಿ ತುಳುನಾಡಡೆ ಇಪ್ಪುನಂಚಿತ್ತಿನ ಒಂಜಿ ಮಹಿಷಮರ್ದಿನಿ ದೇವಸ್ಥಾನಡು ಆಂಡ ಕೆಲವೆಟ್ ಕಾಲಮಾನ ಮಾತ ಉಲ್ಲೇಖ ಆದಿಪ್ಪುಜಿ ಕಾಲಮಾನ ಉಲ್ಲೇಖ ಆದ ಅವು ಮಾಜಂದೆ ತೋಜುಲಕ್ಕ ಇಪ್ಪುನಂಚಿತ್ತಿನ ಶಾಸನ ಕಿದಿಯೂರುಡು ತಿಕ್ಕಿನಂಚಿತ್ತಿನ ಶಾಸನ ಒಂದು ಸಾಧಾರಣ 1126 ಪಂಡ 1126 ಇಸವಿಡ್ ತಿಕ್ಕಿನಂಚಿತ್ತಿನ ಕಿದಿಯೂರುದ ಶಾಸನಡ್ ಕಾಲಮಾನ ಉಲ್ಲೇಖ ಮಲ್ದೆರು. ಆ ಪ್ರಕಾರವಾದ ಗ್ರಂಥಗೋ ಅಥವಾ ಒಂಜಿ ಶಾಸನಡ್ ಕಿತ್ತುನಾತ್ ಒಂಜಿ ಪ್ರೌಢಿಮೆಯನ್ನು ಪಡೆತುಂಡು ಏಪ ಅಂದಕ್ಕೆ ಎನ್ನಗ ಸಾಧಾರಣ 11ನೇ ಶತಮಾನಡು. ತುಳು ಲಿಪಿಟ್
ತುಳು ಭಾಷೆಡ್ ನಮಕ್ ಉಂಡಾಯನಂಚಿತ್ತಿನ ಶಾಸನಗಳು ಸಾಧಾರಣ 20 ತಿಕ್ಕೊಂಡು ಆಂಡ 15ನೇ ಶತಮಾನದ ಬೊಕ್ಕ ತಿಕ್ಕಿನಂಚಿತ್ತಿನ ಶಾಸನಗಳು ಮಾತ್ರ ತಾಳೆ ಪತ್ರೊಡೆ ಉಂಡು ಕಲ್ಲಡು ಅಥವಾ ತಗಡಡು ಕೆತ್ತಿನಂಚಿನಜ್ಜಿ ತುಳು ಲಿಪಿಟ್ ತುಳು ಭಾಷೆಡ್ 13 ತಾಳೆ ಪತ್ರಗಳು ನಮಗೆ ತಿಕ್ಕೊಂಡು ಅಂಚ ಅಂಡ 13 ಶಾಸನಗಳು ತಗಡಡು ಕಲ್ಲಡು ಅಥವಾ ತಾಮ್ರ ಇತ್ಯಾದಿ ಕೆತ್ತಿನಂಚಿತ್ತಿನ ವಿಷಯಗಳು ನಮಗೆ ಗೋಚರಕ್ಕೆ ಬರ್ಪುಂಡು ಅರ್ಥ ಆಪುಂಡು ಎಕ್ಕಡ ಪಣ್ಣಿಲಕನೆ ಕಲ್ಯಾಣಪುರ ಮುಟ ಮಾತ್ರ ಆನಂದಾಂಡ 5 ಬೊಕ್ಕ ತಿಕ್ಕದಂಡು ಕುಂದಾಪುರಡ್ಲ ತಿಕ್ಕದಂಡು ಆಂಡ ಅವು ಕನ್ನಡಡು ಉಂಡು ಅಲ್ಪ ಆಡು ಭಾಷೆ ಅಲ್ಪ ಉಪಯೋಗ ಆಪಿನಂಚಿತ್ತಿನ ಭಾಷೆ ಕನ್ನಡ ನೆಡ್ದಾವರ ಆ ಜಾಗಡ್ ತಿಗನಂಚಿತ್ತಿನ ಒಂಜಿ ಶಾಸನ ತುಳು ಲಿಪಿಟ್ ಇತ್ತುಂಡಲ ಅವು ತುಳು ಭಾಷೆಡಿಜ್ಜಿ ಕನ್ನಡ ಭಾಷೆಡು ಉಂಡು ಲೆಕ್ಕ ಇಂಚ ಉಂಡು ತುಳು ಲಿಪಿಟ್ ತುಳು ಭಾಷೆಡು ಕೆತ್ತಿನಂಚಿತ್ತಿನ ಶಾಸನ 20 ತುಳು ಲಿಪಿಟ್ ಸಂಸ್ಕೃತ ಭಾಷೆಡು ಕೆತ್ತಿನಂಚಿತ್ತಿನ ಶಾಸನ 2 ತುಳು ಲಿಪಿಟ್ ಕನ್ನಡ ಭಾಷೆಡು ಕೆತ್ತದು ತಿಕ್ಕಿನಂಚಿತ್ತಿನ ಶಾಸನಗಳು ಆಜಿ ಕೇರಳಡು ಈ ಲಿಪಿ ಪಿರಾವರ್ದ್ಲ ಉಪಯೋಗಡು ಉಂಡು ಆಂಡ ಸಂಸ್ಕೃತನ ಬರೆಯವರಿಗೋಸ್ಕರ ಮಾತ್ರ ಅಕಲು ಉಪಯೋಗ ಮಲ್ತೊಂದಿತ್ತೀರಪ್ಪ ಅಂದು ನಮಗೆ ತೆರಿಯುಂಡು ಅಂಚಡ ಅಲ್ತ ಬಾಕಿದ ವಿಷಯದಾದ ಅಂದಕ್ಕೆ ಎನ್ನಗ ಕೇರಳಡು ಮಲಯಾಳನ ಬರೆಯವರೇ ಒಟ್ಟೆಳೆತ್ತನು ಉಪಯೋಗ ಮಲ್ತೊಂದಿತ್ತೇರೆ ಸಂಸ್ಕೃತನ ಬರೆಯವರಿಗೋಸ್ಕರ ಪಲ್ಲವ ಗ್ರಂಥದ ಲಿಪಿನ ಉಪಯೋಗ ಮಲ್ತೊಂದಿತ್ತೇರು ಇತ್ತೆ ಉಪಯೋಗ ಆಪಿನಂಚಿತ್ತಿನ ಮಲಯಾಳ ಲಿಪಿನ ಪಲ್ಲವ ಗ್ರಂಥರ್ದೇ ಬೈದಂಡು ಪನ್ಪಿನಂಚಿತ್ತಿನ ಪ್ರತಿಪಾದನೆ ಇತಿಹಾಸಕಾರ್ಯರ್ನ 18ನೇ ಶತಮಾನದ ದುಂಬು ಸಂಸ್ಕೃತನ ಉಪಯೋಗ ಮಲ್ಪರೆಗೋಸ್ಕರ ಈ ಲಿಪಿ ಉಪಯೋಗ ಆವಂದಿತ್ತಂಡು ಈ ಪಲ್ಲವ ಗ್ರಂಥದ ಲಿಪಿ ಉಪಯೋಗ ಆವಂದಿತ್ತಂಡು ಆಂಡ 17ನೇ ಶತಮಾನದ ಬೊಕ್ಕ ಗಟ್ಟಿಯಾದ ತುಳು ಮಲಯಾಳ ಲಿಪಿಟ್ ಮಲಯಾಳಡು ಪಂಡ ಕೇರಳಡು ಉಪಯೋಗ ಮಲ್ಪರೆ ಸುರು ಮಲ್ಪೇರು ಒಟ್ಟಾರೆ ನಮ್ಮ ದಾದ ತೆರೆಯೊಂಡ್ರೆ ಪ್ರಯತ್ನ ಮಲ್ಪಡು ಒಂದು ಪನ್ನಗ ಇತಿಹಾಸಕಾರನ ಪ್ರಕಾರವಾದ ಪಲ್ಲವ ಗ್ರಂಥ ಮಾತೆಕ್ಲ ಅಪ್ಪೆನ ರೀತಿಯಲ್ಲಿ ಇಪ್ಪುನಂಚಿತ್ತಿನ ಒಂಜಿ ಗ್ರಂಥ ಮಲಯಾಳಗ್ಲ ಐತ ಗಾಳಿ ಉಂಡು ಐತ ಅವು ವಿಷಯನ ಪಡೆತೊಂದುಂಡು ತಮಿಳುನಾಡು ಇಪ್ಪುನಂಚಿತ್ತಿನ ತಮಿಳದ ಲಿಪಿಕ್ಲ ಐತ ಎರವಲು ಉಂಡು ಅಂಚನೆ ತುಳು ಲಿಪಿಕ್ಲ ಐತ ಎರವಲು ಉಂಡು ಅವಿನ ತಿಗಳಾರಿಂದ ಪಲ್ಲೆ ಅವು ಕೇರಳಡು ಮಲಯಾಳ ತಮಿಳ್ನಾಡಿಗೆ ಪೋನಾಗ ಐಕೊಂಜಿ ಬೇತೆ ಪುದಾರ ಕೊರಡು ಕೇರಳಕ್ಕೆ ಬಂದಾಗ ಬೇತೆ ಪುದಾರ ಕೊರಡು ಅದಡ ಕರ್ನಾಟಕದ ಉಪಯೋಗ ಮಲ್ಪನಾಗ ಬೇತೆ ಪುದಾರ ಕೊರಡು ಆಂಡ ಮುಖ್ಯವಾದ ಐಕಿತ್ತಿನಂಚಿತ್ತಿನ ಪುದಾರ ಆರ್ಯ ಎಳತ್ತು ಪಂಡ ಸಂಸ್ಕೃತಗೋಸ್ಕರ ಇಪ್ಪುನಂಚಿತ್ತಿನ ಲಿಪಿ ಐಟು ಉಂಡಾಯನಂಚಿತ್ತಿನ 52 ಅಕ್ಷರಲ ಸಂಸ್ಕೃತಕ್ಕೆ ಪೂರಕವಾದ ಇಪ್ಪುನಂಚಿತ್ತಿನ ಅಕ್ಷರಗಳು ಕನ್ನಡಗೆ ಬಂದಾಗ ತುಳು ಮಲಯಾಳಂ ಪಂಡ ತುಳುನಾಡಿಗೆ ಬಂದಾಗ ತುಳು ಮಲಯಾಳಂ ಲಿಪಿಯಿಂದ ಪಂಡ್ರೆಯಾವು ತಿಗಳಾರಿ ಪಂಡ್ರೆಯಾವು ಆರೇ ಎಳತ್ತು ಪಂಡ್ರೆಯಾವು ಒಟ್ಟಾರೆಯಾದ ಪಲ್ಲವ ಗ್ರಂಥ ಮಾತೆಕ್ಲ ಪೂರಕ ಗ್ರಂಥ ಮಾತೆಕ್ಲ ಐತ ಲಿಪಿ ಮಾತೆಕ್ಲ ಪೂರಕ ಲಿಪಿ ಐಡ್ದಾವ್ರನ್ನೇ ಮಾತಾ ಪುಟ್ಟುಂಡು ಪನ್ಪಿನ ವಿಷಯ ಇತಿಹಾಸಕಾರ್ಯರ್ನ ಒಂದುಲ ನಮ್ಮ ಮನಸ್ಸು ಒಂಜಿ ಕಡೆ ಟಿಪ್ಪಡೆ ಆಂಡ ನಮ್ಮ ಇತ್ತದ ಧ್ಯೇಯ ದಾದ ನಮ್ಮ ಪ್ರತಿಜ್ಞೆ ದಾದ ಅಂದಕ್ಕೆ ಎನ್ನಗ ಮಾತ ಇಲ್ಲಗ್ಲ ಈ ಲಿಪಿ ಮುಟ್ಟೋಡು ಸದ್ಯಗ ಉಪಯೋಗ ಜಾಸ್ತಿ ಏರು ಮಲ್ತೊಂದುಳ್ಳೇರಂದಕ್ಕೆ ಎನ್ನಗ ನಮ್ಮ ಮಲ್ತೊಂದುಲ್ಲ ಅಂಚಾದಿಪ್ನಗ ಒಂದೇನು ಮಾತೆರೆಗ್ಲ ಮುಟ್ಟಾವ ನಾನಿಟ್ಟಿಡು ನೆತ್ತ ಬಗ್ಗೆ ಗಮನ ಹರಿಸಾಗ ಒಂದೇನು ಕಲ್ಪನೆತ ಬಗ್ಗೆ ನಮ್ಮ ಮನಸ್ಸು ಕೊರ್ಕ ಐತ ಬಗ್ಗೆ ದಿನಕ್ಕೆ 1-2 ಅಕ್ಷರ ಅಂಡಲ ಕಲ್ಪನೆ ಬಗ್ಗೆ ಆಲೋಚನೆ ಮಲ್ಪುಗ ಐತ ಬಗ್ಗೆ ನಮ್ಮ ಐತೆ ಮುಂದುವರಿಕ ಬಂಧುಳೆ ಕಲ್ಜಿಗದ ಆರಂಭಗ ಬೋಡಾದ ಸುರೂಕಾದ 1-2 ಅಕ್ಷರದ ಬೊಣಿನ ಮಲ್ಪುಗ 3 ದಾದ ಆಲೋಚನೆ ದಾದಕ್ಕೆನ್ನಗ ಒವ್ವೇ ಒಂಜಿ ಆರಂಭನ ಮಲ್ಪರೆ ಸುರೂಕಾದ ಗುರುಗಳೇನು ನಮ್ಮ ಪ್ರಾರ್ಥನೆ ಮಲ್ತನೋಡು ಪಂಡದ ಹಿರಿಯರು ತೆರಿಪಾದು ಕೊಡ್ತಾರೆ ಗುರುಗಳು ಏರಂದಕ್ಕೆ ಅನ್ನಗ ಇಲ್ಲಡು ಅಪ್ಪೆ ಅಮ್ಮೆ ಅತಡ ಅಜ್ಜ ದೊಡ್ಡ ಕಲ್ಪಾದ ಕೊರ್ನೇರ್ದು ಆರಂಭ ಮಲ್ತದ ನಮಗೆ ಶಾಲೆಡಿ ಏರು ಮಾತ ಬುದ್ಧಿವಾದನ ಪಂದು ಕೊಡ್ತೇರು ಎಡ್ಡೆ ವಿದ್ಯೆನ ಪಂದು ಕೊಡ್ತೇರು ಅಕ್ಲೇನ ಮಾತ ನೆನವರಿಕೆ ಮಲ್ತೊಂದು ಅಕ್ಷರಡಿ ಎಂಚ ಗುರುಗಳೇನು ಬರೆಯೋಲಿ ಪನ್ನಗ ಶ್ರೀಹಿ ಪನ್ಪಿನ ಒಂಜಿ ಅಕ್ಷರ ಒಂದು ಗುರುಗಳೇನು ತೋಜಪಾದ ಕೊರ್ಪುಂಡು ಅಲ್ಲೇ 3 ಮಿತ್ತಲು ಉಂಡು ಒಂದೇನು ಎಂಚ ಬರೇಕ ಪಂದು ಸುರೂಕಾದ ಕಲ್ತದ ಆ ಗುರುಗಳೇನು ನಮಕ್ ಸಂಬಂಧಪಟ್ಟನಂಚಿತ್ತಿನ ಗುರುಗಳೇನು ನೆನವರಿಕೆ ಮಲ್ತೊಂದು ಕಲ್ಜಿಗನ ಮುಂದುವರಿಸಾಗ ಇತ್ತೆ ಶ್ರೀಹಿ ಎಂಚ ಬರೆಪುನು ಪಂಡದ ತೂಕ ಶ್ರೀಹಿ ಬರೆಯರೆಗೋಸ್ಕರವಾದ ನಮ್ಮ ಶಕಾರನ ಕಲ್ಪೋಡು ತುಳುತ ಶಕಾರನ ಕಲ್ತದೆ ಐಕ ರಕಾರದ ಅಡಿಯೊತ್ತನು ಕೊರ್ದು ಈಕಾರನ ನಮ್ಮ ಕೊರಿಯ ಅಂದಾಂಡ ಅಪನಗ ಶ್ರೀ ಆಪುಂಡು ಆಂಡ ಸಂಸ್ಕೃತದ ಗುರುಗಳೇನು ನಮ್ಮ ತೂನಗ
ಈ ಒಟ್ಟಾರೆ ಅಕ್ಷರಡು ವಿಸರ್ಗಲ ಉಂಡು ಆ ವಿಸರ್ಗಲ ಸೇರಿಂದಾಂಡ ಶ್ರೀಹಿ ಆಪುಂಡು. ಶಕಾರ ಎಂಚ ಬರೆಪಿನಿ ನಮ್ಮ ಊನು ಬರೆತ ಕನ್ನಡದ ಊನು ನಮ್ಮ ಮಾತೆರ್ಲ ಕಲ್ತದ ಅವೇ ರೀತಿಯಾದ ಅರ್ಧ ಮುಕ್ಕಾಲು ಭಾಷೆ ಬರೆನಗ ಶ ಆಪುಂಡು. ಐ ಕೊಂಜಿ ಸುರುಳಿ ಸೇರಿಂಡ ಶ ಆಪುಂಡು. ತುಲೆ ಊನು ನಮ್ಮ ಇಂಚ ಬರೆಪ ಶಾಲ ಒಂದೇ ರೀತಿಯಾದ ಇಪ್ಪುಂಡು. ಈತ ಬರೆಯಂಡ ನೆತ್ತಲೆ ಬತ್ತಂಡತೆ ಊತಲೆಕ ಬತ್ತಂಡು ಮೂರೊಂಜಿ ಸುರುಳಿ ಕೊರಿಯಾಂದಾಂಡ ಅಪನಗ ಶಾ ಅಂಡ್ ಉಂದಿತ್ತೆ ತುಳು ಲಿಪಿ ಟಿಪ್ಪುನಂಚಿತ್ತಿನ ಶಾ. ಈ ಶಾಕ್ ಅಡಿ ಒತ್ತು ಈ ರೀತಿಯಾದ ಕೊರಿಯಾಂದಾಂಡ ಒಂದು ರಕಾರದ ಅಡಿ ಒತ್ತು ಅಪನಗ ಒಂದೇನು ಮೂಲು ಸೇರಿಯಾಂದಾಂಡ ಶ್ರ ಆಪುಂಡು. ಐತೊಟ್ಟುಗು ಈ ಕಾರನ್ ಎಂಚ ಗೊರ್ಪಿನಿ ಕಾಗುಣಿತದ ಪ್ರಕಾರವಾದ ತುಳು ಕಾಗುಣಿತಡ್ ಈ ಕಾರನ ಈ ರೀತಿಯಾದ ಕೊರ್ಪ ಊರು ಊತ ರೀತಿಡ್ ಬರೆಯನಂಚಿತ್ತಿನ ಶಕಾರ ಮೂಲೊಂಜಿ ಸುರುಳಿನ ಸೇರ್ಪಾನಗ ಶಾ ಆಪುಂಡು. ಅಡಿಟು ಒಂಜಿ ಅರ್ಧಚಂದ್ರದ ಲೆಕ್ಕ ನಮ್ಮ ಕೊರಿಯಾಂದಾಂಡ ಅಪನಗವು ಶ್ರ ಆಂಡ್ ರಕಾರದ ಅಡಿಯೊತ್ತು ಸೇರ್ನಿರ್ದಾವರ ಶ್ರ ಆಂಡ್ ಕಾಗುಣಿತದ ತುಳುತ ಕಾಗುಣಿತಡು ಬರ್ಪಿನಂಚಿತ್ತಿನ ಈ ಕಾರನು ನಮ್ಮ ಈ ರೀತಿಯಾದ ಕೊರಿಯ ಅಪನಗ ಒಂದು ಶ್ರೀ ಆಂಡ್ ಆಂಡ ಐಕ್ ವಿಸರ್ಗನ್ಲ ನಮ್ಮ ರಡ್ಡು ಬಿಂದು ಅಥವಾ ರಡ್ಡು ಶೂನ್ಯದ ರೀತಿಯಾದ ವಿಸರ್ಗನ್ ಸೇರಿಸಾಂಡ ಅಪನಗವು ಶ್ರೀಹಿ ಆಂಡ್. ನಿಧಾನಡು ನೆತ್ತ ಬಗ್ಗೆ ಇಂಚ ಬರೇಕ ಶ್ರೀನ್ ಇಂಚ ಬರೇಕ ಮುಕ್ಕಾಲು ವಾಶಿ ಊ ಬರೆಯಲಕ ಇಂಚ ಬರೆಯದು ಮೂಲು ಸುರುಳಿ ಕೊರ್ನಗ ಶಾ ಆಂಡ್ ಐಕ್ ರಕಾರದ ಅಡಿ ಒತ್ತುನು ಇಂಚ ಕೊರ್ನಗ ಶ್ರ ಆಂಡ್ ಐತೊಟ್ಟುಗು ತುಳುತ ಕಾಗುಣಿತದ ಈನು ಸೇರ್ಪಾನಗ ಶ್ರೀ ಆಂಡ್ ಐತೊಟ್ಟುಗು ವಿಸರ್ಗದ ಲೆಕ್ಕ ತೋಜಾವನ ನಮ್ಮ ರಡ್ಡು ಬಿಂದುನು ಕೊರ್ನಗ ಶ್ರೀಹಿ ಆಂಡ್ ಎಂದಿತ್ತೆ ಒಟ್ಟಾದ ಗುರುಕುಳೇನ ತೋಜಾವನಂಚಿತ್ತನ ಶ್ರೀಹಿ ಅಕ್ಷರ ನಮ್ಮದುಂಬುಂಡು ಎಂಚ ಒಟ್ಟಾದ ಬರೆಯನಗ ಒಂದೇನು ಇಂಚ ತೋಜುಪಾದ ಕೊರ್ರೆ ಆಪುಂಡು. ಕುಡರ ತೋಜ್ಪಾಗ ಶಾಂಡ್ ಶ್ರಾಂಡ್ ಐತೊಟ್ಟುಗು ದೀರ್ಘ ಕೊರ್ನಗ ಶ್ರೀಹಿ ಆಂಡ್ ಒಂದು ಗುರುಕುಳೇನ ತೋಜಾವನಂಚಿತ್ತನ ಶ್ರೀ ಅಕ್ಷರ ನಮ್ಮದುಂಬುಂಡು. ಈ ರೀತಿಯಾದ ಸುರೂತ ಕಲ್ಜಿಗದ ಆರಂಭಡು ನಮ್ಮ ಮಾತಲ ಎಡ್ಡಾಡು ಪಂಪುಣ ಉದ್ದೇಶಡು ಶ್ರೀನ ಕಲ್ತದ ಮುಂದುವರಿತ ನನ್ನ ಬಾಕಿದ ಅಕ್ಷರಳೇನು ದುಂಬುದ ಕಲ್ಜಿಗದ ತರಗತಿಡು ನಮ್ಮ ಕಲ್ಪುಗ ಒಂದೇನು ಅಭ್ಯಾಸ ಮಲ್ಪಲೆ ದುಂಬುದ ತರಗತಿಗಾನಗ ಒಂದೇನು ಆಲೋಚನೆ ಮಲ್ಪನ ಕಾಪಿನ ಬುರ್ಚಿ ಒಂದೇನು ಅಭ್ಯಾಸ ಮಲ್ತದ ದುಂಬುದ ತರಗತಿನ ಮುಂದುವರಿಸಾಗ ಮಾತರೆಗ್ಲ ಸೊಲ್ಮೇಲು.